ಫೈನಲಿ ಚಿಕನ್ ಸುಕ್ಕ ರೆಡಿ ಆಣೆ ಅಂಕಲ್ನ ಪನ್ಪಿನ ಮಾತ್ರ ಏರ್ ಮಲ್ಪೇರು ಬಂದು ಅಮ್ಮ ಯಾರು ಮಲ್ಪೆ ಅಪ್ಪ ಯಾರು ಮಲ್ಪೆ ಅಂದು ಫೈನಲಿ ಆಂಡ್ ಚಿಕನ್ ಸುಕ್ಕ ರೆಡಿ ಆವನುಂಡು. ಹಾಯ್ ಹಲೋ ನಮಸ್ಕಾರ, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಗೈಸ್. ನಿಗಲ ಎಂಚಲ್ಲಾರೆ ಯಾನು ಹುಷಾರಿರಲೆ ನಿಗಲ ಹುಷಾರಿರಲೆ ಬಂದಿನದೆ ಇನ್ನಿತ್ತ ಸ್ಪೆಷಲ್ ಏನ ಪಂಡ ಏನು ರೆಸಿಪಿ ಮಲ್ತಂದಿಲ್ಲ ಮಡ ಪಂತೆ ಯಾನೆ ಮಲ್ಪೆ ಪಂದೆ ತೂವಡೆ ಎಂಚಾಪುಂಡು ಪಂದು ಏನಕ್ಕೆ ಪಂಡ ಯಾನೆ ಇದ ಮುಟ ಮಲ್ದಿಜಿ ಫಸ್ಟ್ ಟೈಮ್ ಮಲ್ಪುನು ತೂವಡು ಅಮ್ಮ ಅವು ಬಂತೇರು ತುಕ ಏನಾಪುನ್ ತುಕ ಅಂಡ್ ಬಟ್ ತಿಂಡ್ರೆ ಅಂಡ ಯಾವ ಆತೆ ಬಕದಾಲ ಗೊತ್ತುಜ್ಜಿ ಅಂತ ತೂವಲಿ ಹಂಚ ಪೂರ ಮೂಜಿ ಅವ ಐಕೆ ಅವನ ಮೂಜಿ ತುಪ್ಪ ಪಡೋದಿಲ್ಲ ಯಾವೆ ಮತ್ತೆ ಯಾವೆ ಬೊಟ್ಟೊಂದಲ್ಲಿ ಬೇತೆ ಕಾಯಿಡ ಅಂತೇವು ಅದೇ ತಮ್ಮ ತೈದೆ ಕೈ ಪಾಡಿ ಸಾಸ್ ಮೇಯ ಅನಂತ ಕೂಡ ಸೌಂಡು ಪೂರ ಪಡುವೆ ಪಾಡುವೆ ಫಸ್ಟ್ ಟೈಮ್ ಮಾಡ್ಕೊಂಡು ಅದು ಗೊತ್ತಿಚ್ಚಿ ಕಂದ್ಕೊಡು ತಿರ್ಗವೆ ಮಲದಿ ಮಲದಿ ಮುಟ್ಟಿದೇವಡ ತಿರ್ಗಂಡ ಉಪ್ಪು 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 ಕಸಾವು మన కామెడీ ఉంది ಬಂಗುಂಡತ ಕೋರಿ ಮಲ್ಪೆರೆ ಅತ್ತೆ ಅಮ್ಮ ಕೋರಿ ಮಲ್ಪೆರೆ ಬಂಗುಂಡತೆ ಇಂಚನೆ ಹಾಕು ಜತೆ ಕುಡ್ಸೋತು ಬಡತ ಐಕೆ ಫಸ್ಟ್ ಟೈಮ್ ಮಲ್ಪುನತೆ ಎಂಚಾವ ಎಡ್ಡಾವ ಮುಚ್ಚಿಗನ್ನಡೆಗೆ ಮುಚ್ಚಿದೀವಲ್ಲ ಅರ್ಧ ಗಂಟೆ ಬಿಡ್ದ ಅರ್ಧ ಗಂಟೆ ಬೇಡ ಸೌಂಡ್ ಪಡ ಏನು ನಾನು ಫೈನಲ್ ಸ್ಟೇಜಿಗೆ ಬತ್ತಂಡಿತ ತಾರೆ ಪಾಡ್ರಂಡು ತಾರೆ ಪಾಡ ಪೂರ ಪಾಡ ಬಾಯಿಡೇನ ಏನತ್ತಿನ ಒಂದು ಹೆಂಗೆ ಕೊಲ್ಪಂಡು ನನ್ನಲ್ಲಿ ಬೈಯರಂಡ ಅಂತ ಐತಾರ ಎಲ್ಲೆಂಜ ಐತಾರ ಏನ ಮಾರಿಯ ಏರ್ ಬನ್ನಿ ಸ್ವಲ್ಪ ಮುಲ್ತಾನ ಅಂದ್ ಪೋಯ್ಸಲ ಆತು ಜತೆ ಈ ಸಲ ಉಂಡು ಕೋಲ
ಅಸಲು ಕೋಲ ಉಂಡು ಮಾರಿ ಉಂಡು ತೆಲ್ಲೆಂಜ ಐತರ ಮಾರಿ ಅದೇ ಅದೆಲ್ಲ ಕೋರಿ ಮಲ್ಪೆರಂಡ ಅದೇ ಏನೇ ಮಲ್ಪೆ ಸ್ಪೆಷಲ್ ಅದು ಮಲ್ಪೆ ಎಡ್ಡೆ ಅವತ್ತ ಅವಾಗ ಮಾರಿ ಬಿನ್ನೇರು ಬರ್ರಿ ಉಂಡ ಮಾರಿಗೆ ಪೊಡಿ ಪಾರ್ದಂಡೆ ಕೋರಿ ಮಲ್ಪೆರೆ ಎತ್ತು ಬಂಗತೆ ಏನೋ ತಿಂದು ಬೈಡ್ ಬಣ ಬಣ ಮಲ್ತೊಂದು ಚಾಕ್ಲೇಟಾ ಕಲ್ಸಕ್ಕರೆ ಫೈನಲ್ ಯಾಂಡ್ ಚಿಕನ್ ಸುಕ್ಕ ರೆಡಿ ಆವನುಂಡು ಬೈಯೊಂದುಂಡು ಮಲ್ಪ ತೂವಲ್ಲಿ ನೀವು ಯಾನ್ ಮಲ್ಪೆ ಬನ್ನಿ ಮಲ್ತಿನ ಪೂರ ಅಮ್ಮನೆ ಅರ್ಧಂಬರ್ಧ ಮಲ್ತು ಪೋಯೆ ಸಾಕಂಡ್ಗೆ ಕೊತ್ತಂಬರಿ ಸೊಪ್ಪು ಇದೆ ಬಾಡು ಬಕ್ಕ ಬಾಡು ಆಂಡ ಫೈನಲ್ ರೆಡಿ ಆಂಡ ಚಿಕನ್ ಸುಕ್ಕ ಇತ್ತೇನೆ ಬಡವನು ಇನ್ಕಂದಾತ ಎಂಚಿನ ಕೊಡ ಬಂಡ್ಲಿ ಎರೆಗೆ ಎರೆಗೆ ಎಂಕ ಪುಚ್ಚ ಕಾತೊಂದುಂಟು ನಮ್ಮ ಪುಚ್ಚ ಬಿಲ್ಲು ಬಿಲ್ಲು ಬಲ ಇಡಲ್ಲ ಬಲ ಬಲ ಬಿಲ್ಲು ಬಲ ಇಡೇ ಬಲ ಎಂಕಲ ಒಂದು ಬಿಲ್ಲು ಬಿಲ್ಲು ಪುಚ್ಚ ಈ ಕೋರಿದ ಪಾಡು ಹೊಡಿತೆ ಕೋರಿ ತುಂಡು ಐಕ್ಲ ಬಡಾಪುನ್ಗೆ ಬೊಬ್ಬಾಡೋನು ಬಿಲ್ಲು ಅವೇನು ಪಾಡು ಪೂರ ಪಾಡೋಡೆ ಕೊತ್ತಂಬರಿ ಸೊಪ್ಪು ಫೈನಲ್ ಎಂಕನ ಚಿಕನ್ ಸುಕ್ಕ ರೆಡಿ ಆಂಡ್ ತೂವಲಿ ಮುಲ್ಪ ಗೈಸ್ ಫೈನಲಿ ಚಿಕನ್ ಸುಕ್ಕ ರೆಡಿ ಆಂಡ್ ಎಂಕನ ಅಮ್ಮ ಮಲ್ತೀನಿ ಯಾರು ಮಲ್ಪೆ ಬನ್ನಿ ಪೂರ ಅಮ್ಮನೆ ಮಲ್ತೀನಿ ಪೂರ ಮಾತ್ರ ಏರ್ ಮಲ್ಪೆ ಬಂದು ಅಮ್ಮ ಯಾರು ಮಲ್ಪೆ ಅವ ಯಾರು ಮಲ್ಪೆ ಅಂದು ಬಕ್ಕ ಏರ್ ಮಲ್ಪು ಮಲ್ತೀನಿ ಯಾನು ಬಕ್ಕೆ ಎಕ್ಕಡ್ ಕಂತೀನಿ ಯಾನೇ ಮಲ್ಪೆ ಐಕಿ ಏರೇನ ಮಾಡು ಆವ ಪಂಡರ ಆ ಬಣ್ಣದ ಅಂದ್ರೆ ಇತ್ತೆ ಮಲ್ತೀನಿ ಅಮ್ಮ ಮಲ್ತೀನಿ ಅಮ್ಮ ಮಲ್ತೀನಿ ಅಂತ ಅರ್ಧ ಮಲ್ತು ಹೋಯ್ತು ಬಕ್ಕಯ್ಯನ ಗೈಸ್ ತುಯ್ಯರ ಫೈನಲ್ ಚಿಕನ್ ಸುಕ್ಕ ರೆಡಿ ಆಂಡ್ ಯಾನ್ ಮಲ್ಪೆ ಬನ್ನಿ ಫೈನಲಿ ಅಮ್ಮ ಮಲ್ತೀರ ಎಂಕ್ ಆಯ್ಜಿ ಮಲ್ಪೇರೆ ಬಕ್ಕ ಏನೇನು ಅಂಡ ತಿಂಡ್ರೆ ಆಯ್ಜಡ ಸೊ ಅಂಚಾದ ಫೈನಲಿ ಅಮ್ಮ ಮಲ್ತೀರ ಗೈಸ್ ನಿಗಲ ಈ ವಿಡಿಯೋ ಇಷ್ಟ ಅಂಡ ಪ್ಲೀಸ್ ಲೈಕ್ ಮಲ್ಪಲೆ ಅಂಚನೆ ಏರ್ ಪೂರ ಸಬ್ಸ್ಕ್ರೈಬ್ ಮಲ್ದಿಜಾರ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಬಂದು ವಿಡಿಯೋಗೆ ವಿಡಿಯೋ ಎಂಡ್ ಮಾಡ್ತಂದ್ರೆ ಬಾಯ್ ಗೈಸ್.